ಕೋರಿ ಮತ್ತು ತೆಗೆದಾಂಡು ಅಪ್ಪ ನಮ್ಮ ಇತ್ತೆ ಮುಗಿತು ಸುಕ್ಕ ಗಡಿ ಮಾಡ್ಬೇಕು 5 ಮಿನಿಟ್ ಎಡೆಸ ಗಡಿ ಮಾಡ್ಬೇಕು ಬಚ್ಚುಲು ಮಕ್ಕಳು ನಾನೆಲ್ಲ ಬೈಜೀರು ಮಕ್ಕಳು ಕಲ್ಪವೇನು ತುಕ ಏಟು ಕೊಡ್ತು ಬರ್ಪೇರು ಬಂತು ದೇ ಕೊಡೆ ಬಂಡಾರಕ್ಕೆ ಪೂ ಪಣ್ಣ ಮಕ್ಕಳು ಬಂಡಾರ ಪಾಡ್ನೆ ಪಿರ ಪೂ ಕೊರ್ಪೇರು ಬರಕೆದ ದೇ ಈತ ಪೂ ತಿಕ್ಕಿದೆ 10 ಗಂಟೆ ಮುಂಟೆ ಕಾಪೆ ಅದು ಬತ್ತಿಸಿನ ಯಾಸಿದ ಗಂಡಕ್ಕೆ ಹೋಗ್ಪೆ ಒಪ್ಪ ಎಕ್ಸಾಮಿನ ಫಸ್ಟ್ ನೇಮ್ ಏನಿಲ್ಲ ಮಸ್ತ್ ಬಂಗ ಅನ್ನೋದು ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ಮೈ ಚಾನಲ್ ಜಿವಿದಾಬರ್ ವಸ್ತುಲ್ ಟಾಕ್ಸ್ ಇನ್ನಿನ್ನೆ ಮನೆಗೆ ಕೋಡದ ಬ್ಲಾಗ್ ತೂರಿಪ್ಪರು ಇತ್ತ ಲಗ್ನಾಗ ಲೇಟ್ ಅಂತ ಬಣ್ಣ ಕೋಡೆ ಕಂಡರ್ದು ಬಂದಾಗನೇ 4 ಗಂಟೆ ಆಯ್ತು ಲಡಿತನಾಗ ಇತ್ತ ಗಂಟೆ ಓದಿದ್ದು ಒರ್ಮಂಡೆ ಲಕ್ಕಿನಿ ಇನ್ನು ಪೂವೆ ಎರಡು ಇದ್ದಾನೆ ನಿನ್ನೆ ಅಮ್ಮಗ ವಲಸರು ಉಂಡು ನೆನಪಂತ ಮುರಣಿ ತುಕ್ಕಿತ್ತು ದೇವರೇ ಪೂ ಮಾಡಿ ಎರಡು ರಬ್ಬರಬ್ಬಾನೆ ಬೆರೆಸೋದು ನಮಗೆ ಮಗ ಫ್ರೆಂಡ್ ಆಗಲಿ ಬರ್ಪೇರು ಅದೇ ಅಮ್ಮ ಗುಲಾಬಿ ಊರಿ ಬಂದು ಬಂದಿದ್ದು ದೀಪ ಗಿಡ್ನಿಟ್ಲೆ ಇಟ್ಕೋಯನ ಬೆಲ್ಲ ಸ್ಟಾರ್ಟ್ ಆಡು ಅಡುಗೆ ಒಂದು ಉಂಡುಲ್ಲ ಈ ಮಾರಿ ನನಲ ಬೈಜೀರು ಬೇಗ ಬರ್ಪೆ ಬಂದೆಂದು ತುಕ ಚೂರು ಸುಕ್ಕ ಮನ್ಪೇರು ಉಂಡು ರಸ ಮನ್ಪೇರು ನಂಚಿನ ಕಬಾಬ್ ಮನ್ಪೇರು ಉಪ್ಪು ಕಬಿಡ್ದು ಇಟ್ಟ ಉಂಡು ರಪ್ಪರಪ್ಪನೂ ನೀರುಳ್ಳಿ ಟೊಮೆಟೊ ಮೂರ್ದು ಕೋರಿಯನ್ನು ಕಟ್ ಮಾಡ್ತದ್ದು ಬೇರೆ ದಿಕ್ಕ ಮಾತನಕ ಮುಕ್ಕಲ ಬರ್ತದೆ ಸರಿ ಹಾಕೊಂಡು ಮಸಾಲೆ ಮತ್ತು ಕೊಡಿ ಮತ್ತು ರೆಡಿ ಇರ್ತೆ ನಾನು ಮುರಣಿ ರಡ್ಡಿಕ್ಕೆಲ್ಲ ಕೋರಿ ಉಂಡು ರಪ್ಪ ರಪ್ಪ ಮನ್ಪುಗನಮ್ಮ
ಗೈಸ್ ಕೂರಿ ಮತ್ತು ದೇಕಿತಾಂಡು ಅಪ್ಪ ನಮ್ಮೈತೆ ಮುಗಿತು ಸುಕ್ಕ ಗಡಿ ಮಾಡ್ಬೇಕು 5 ಮಿನಿಟ್ ಎಡೆಸ ಗಡಿ ಮಾಡ್ಬೇಕು ನಾನು ಪಾತ್ರ ಪೂಜೆ ನನ್ನ ಸಾಂಗ್ ಪಾಡ್ದು ಕ್ಲಿಪ್ ಬಿಡೋದಿತ್ತು ಓಕೆ ತಾರೆ ದರ್ಬುಗ ನಮ್ಮ ರೆಸಗ್ಲಾಡು ಅರ್ಧ ಗಡಿ ಸುಕ್ಕಗೆ ಪಾಡಿದು ಅರ್ಧ ಗಡಿ ರೆಸಗ್ ಪಾಡಿಗ ಅವಾಗ ಎಂಕ್ಲಿಗೆ ಯಾವ ಉಂಡಿದ್ರು 2 ಜನಕ್ಕೆ ಓಕೆ ಎಂಕ್ಲಿ ಒನಸ ಗಡೆ ಪೋಪುನು ಉಪಡಸಿಲ್ಲ ಹಾಕೋದು ಸಾಕು ಕಾರ್ನಡಿ ಪೋಪುನು ಒನಸಿಗೆ ಅಂಚ ಅಡ್ಡಿಗೆಲ್ಲ ಕೊಯ್ಡಿ ಚೂಸು ಮ್ಯಾನೇಜ್ ಬಂದು ಬಲ ಸರಿ ತಕೊಂಡ್ಬೇಕು ರಾತ್ರಿ ತಕೊಂಡ್ಬೇಕು ಎಲ್ಲ ಟಿಫಿನ್ ಕೊಡತ್ತೆ ಆತ್ ಮಂತ್ನು ಬಚ್ಚುಲು ಮುಕ್ಳು ನನ್ನೆಲ್ಲ ಬೈಜೀರು ಮುಕ್ಳು ಕಲ್ಪವೇನು ತುಕ ಏಟು ಕೊಡ್ತು ಬರ್ಪೇರು ಬಂತು ಓಡು ಗಂಟೆ ಉಂಡದೆ 11 ಗಂಟೆ ಉಂಡು 10:50 ಆಜು 11ಕ್ಕೆ 4 ನಿಮಿಷ ಉಂಡು ತೂಪೆ ಏಟು ಕೊಡ್ತು ಬರ್ಪೇರು ಬಂದಂದು ತುಕ ಎನ್ನ ನಿಕ್ಲೆ ನಾನು ಕ್ಲಿಪ್ಸ್ ಪಾಡುವ ತಾರೆ ಪೇರಿದ ಬೊಕ್ಕ ತಿಕ್ಕುವೇನೆ ತಾರೆ ಪೇರಿದ ಅಂಡು ಒಂದು ರೆಸಗ್ ಒಂದು ಸುಕ್ಕಗ್ ಬೇಕನಪ್ಪ ಕಡೆಕ ಹತ್ತಿರ ಬರ್ಕೊತೀರಿ ಕಡೆದು ಬರ್ಪೆ
ಸಮ್ಮತಿಗೆ ಬಂದೇನು ಸೋಪ್ ತೋರಿಸುಂಡು ಇಜಿ ಸೈಕ್ ತೋರಿಸುಂಡು ಕರೆಂಟ್ పోయింది ಸಾಕಾಪುಂಡು ಮಚ್ಚುನ್ ಕರೆಂಟ್ ಪೋಂಡು ಯಾನ್ ಸುಕ್ಕ ಮಂತಾಂಡು ಇತ್ತ ರೆಸಗ ಪೊಡಿಯೇ ಪಾಡ್ನಿ ಯಾನ್ ಆಲ್ರೆಡಿ ಪಾಡ್ದೆ ಇತ್ತು ಬೊಕ ನೆಕ್ ಸುಕ್ಕಾಗ ಪೊಡಿ ಆಲ್ರೆಡಿ ಮಂತಿನ ಇತ್ತಂಡು ಬೊಕ ನೆಕ್ ಕರೆಂಟ್ పోతుంది ಕರೆಂಟ್ ಬರ್ತಂಡು ರಿಚ್ ಅಂಡಿ ಸಾಕು ಅವನು 1 ಗಂಟೆಗೆ ನೇಮ ಕೈದು ಹಾಕೊಂಡು ತೂಕ ಮಾದ ರೆಡಿ ಅದು ಪೋಕ ಬೊಕ ಬತ್ತದ ಕಬಾಬ್ ಮನ್ಪುಗ ನೆಂಗಡಲ್ಲಿ ಪುದು ಕೈ ಮುಗ್ದು ಪ್ರಸಾದ ತುಂಬ ಬತ್ತು ಬೂಳದ ತುಂಬ ಬರ್ತದೆ ಕಬಾಬ್ ಮನ್ಪದು ಬೊಕ ನಮ್ಮ ಕಕ್ಕಿ ಮುಪ್ಪುದು ಈಗ ಬೊಕ್ಕ ಸಕ್ಕ ನಡಿ ಪೋಕ ಎಸ್ ರಪ್ಪ ಕಡ್ಡು ನೆಕ್ ತಾರೆದ ಪೇರು ಕಡೆ ಇರೋದು ರಪ್ಪ ಪೇರು ಕಡೆದು ಬರ್ಪೆ ತಾರೆದ ಪೇರು ಕಡೆದು ಗಂಟೆ ಪಾಡ್ಗ ನಮ್ಮ ನಾನು ಅವನ ಅರಿಪುದ್ದೆ ಪುಣ್ಣ ತಾರೆ ವೇಸ್ಟ್ ಹಾಕೊಂಡು ಗಂಟೆ ಪಾಡ್ನ ಎಂಕ್ಲೆಗದು ಹೇಳ್ತಿದ್ದೆ ಬಾಜದ ಬಾಜಂದಕ್ಕೆಲ್ಲ ಉಂಡು ಬಚ್ಚೊಂದು ಅಂಡ ರಸ ಅಂಡ ಬೊಕ್ಕ ಬದ್ದು ಕಬಾಬ್ ಮನ್ಪುನು ಗಂಟೆ 11 ಕಾಲ ಅಂಡು ನನಲ ಇಜ್ಜೇರು ತೂಕ ದೇ ಕೊಡೆ ಬಂಡಾರಕ್ಕೆ ಪೂ ಪಣ್ಣ ಮಕ್ಕ ಬಂಡಾರ ಪಾಡ್ನಿ ಪಿರ ಪೂ ಕೊರ್ಪೇರು ಬರಕೆದ ದೇ ಈತ ಪೂ ತಿಕ್ಕಿದೆ ಲಡ್ಡು ಚೆಂಡು ಪೂ ಬಾರ್ದಿತ್ತ ನಾನು ಕಂಡಕ್ಕೆ ಬೋರಂಡು ಕಂಡು ಪ್ರಸಾದ ಎರಡು ಕಂಡು ವಿಡಿಯೋ ಅನ್ಪೂಜಿದೆ ಪಣ್ಣಗ ಇವಾಗ ನೇಮನ್ನಕ್ಕೆ ಕುರ್ಚಿ ವಿಡಿಯೋ ಅನ್ಪುನ ಇಲ್ಲ ಅಮ್ಮ ಅಪ್ಪನ ಫೋಟೋಲ್ಲ ಪೂ ಪಾಡಕ್ಕೆ ದೂಡಿ ಪನ್ನಿಗೆ ನನ್ನ ಅಂಡು ನನ್ನ ಬೇರೆ ಯಾವ ಮಾತಾಂಡು ನಾನು ಬೊಕ್ಕ ಅಕಿ ಬತ್ತಿ ಬೊಕ್ಕ ಮೆಂತಿಕ್ಕುವೆ ತೂಕ 10 ಗಂಟೆ ಮುಟ್ಟ ಕಾಪುವೆ ಅಕಿ ಬತ್ತಿ ಆನ್ಸಿದ ಕಂಡಕ್ಕೆ ಹೋಗ್ತೆ ಎಂಕ ನನ್ನ ಕಾಪೆ ಅದನ್ನು 1 ಗಂಟೆಗೆ ನೇಮ ಕೈದು ಹಾಕೊಂಡು ಐಕಾಯಿ ದುಂಬೆ ಕೊಡು ಪ್ರಸಾದ ಹಾಕೊಂಡು ಪಪ್ಪ ಎಕ್ಸಾಮಿನ ಫಸ್ಟ್ ನೇಮ ಇಂತಿಲ್ಲ ಮಸ್ತ್ ಬಂಗ ಅವನುಂಡು ತಿನ್ ಪಪ್ಪ ಇತ್ತು ಅಂತಂಡ ಅರ್ಧ ಬೇರೆ ಪಪ್ಪ ಮಂತು ಅಂತೀನಿ ಅರ್ಧ ಬೇರೆ ಯಾಮ ಅಂತೆ ಹಬ್ಬಗ ಮಕ್ಕಳ ಬೇಗಲ ಬರು ಅಂತೀರು ಗಿಜ್ಜರು ತೂಕ ಎಸೆ ಬೊಕ್ಕ ನಿಕ್ಲೆಗ್ ವಿಡ ಅಂಬೆ ಆತ್ನೇಟ ಸ್ಟೇಟ್